ಮೂಲುಂತು ಲೆಪ್ಲೆಗೆ ನೆ ಮೂಲುಂತು ಲೆಪ್ಲೆಗೆ ಲೆಪ್ಲೆಗೆ ಅಲಿ ಅಲಿ ಅಲಿ. ಬಲಿಪುನ. ನೀರ್ ಖಾಲಿ ತೋಟ. ಅಜ್ಜಿ ಟೆಲ್ಲಿಂಗ್ ಪುಚ್ಚೆ ಹೇ ವಹಾ ಪುಚ್ಚೆ ಹೇ ಐಕ್ ನಮ್ಮ ನುಪ್ಪು ಪಾಡಿಂಗ್ ಆ ಪುಚ್ಚೆ ಹೇ ವಹಾ ಪುಚ್ಚೆ ಪುಚ್ಚೆ ಬಲ ಪುಚ್ಚೆ ಬಲ ಒಂದು ಪುಚ್ಚೆ ಓಲಿತ್ತುಂಡೆ ಪಾಪ ರಾತ್ರಿ ಇಡೀ. ಬಾ ಬಾ ಬಾ, ಪೆಪ್ಪಿ ಪಾಡು, ಬಾ ಬಾ. ನುಪ್ಪು ಬುಡ್ಚೇರ ಅಂಡ ಪೇರ್ ಕನಲೆ ನುಪ್ಪು ಒಡೆಗ್ ಪೇರ್ ಕನಲೆ ಒಂಜಿ ಬಾಜನಡ್ ಚುಣ್ಣ. ಬಾ, ಪೇರ್ ಪಾಡ್ಗ ಪೇರ್, ಬಾ ಬಾ ಬಾ. ಬಂಜು ಗಿಜ್ಜದ ಆ ತಿಂತುಲೆಗೆ ಮಾತಕ್ಕೇನ್ ವೇರು ಪುಚ್ಚೆ ಉಂಡು ಪುಚ್ಚೆ ತಿಗಿಜೆ ಪುಚ್ಚೆ ತಿಗಿಜೆ. ಬಾ ಬಾ ಬಾ, ಪುಟ್ಟ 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 ಪುಟ್ಟ, ಬಾ ಬಾ ಬಾ. ಈರೆಗ್ ಓಲ್ತು ಏರ ತಿಕ್ಕಿ ನಾವು ಒಂಜಿ ಬಾಜನ ಕನಂಬೆ. ಅಲ್ಪನೇ ಇಂಚ ಕುಲೋದು. ಒಲ್ಪ ಅವಲೇ ಎತ್ತುಂಡ. ದೊಂಬುಗಳಾಗ ಇಂಚ ಬರ್ತದೆ. ಅತ್ತಿಯವೆ ತೊಟ್ಟೆನೆ ಪತ್ತೊಂಬ ಇದು ಒಂಜಿ ತಿಪ್ಪಿ ಕನ್ನಯ್ಯ, ಇದು ಒಂಜಿ ಪ್ಲೇಟ್ ಆಣ್ಲ ಕನ್ನ. ಬಲ. ಅಂಚ ಮೈತಿನ ಎಂಚ ಪರ್ಪಿ ತುಕ ಯಾಮ ಇಪ್ಪಿಡೆ ಕೊರು ನಿಕ್ಕುಲೊಂಜಿ. ಫೈನಲಿ ಪಗೆಂಡು ಪುಚ್ಚೆನು ಅಜ್ಜಿ ನಾಡಿಯರು ಕೋಡೆದ ಹುಡುಕಾಟ ಎಂಗ್ಲೆಗೆ ಪುಚ್ಚೆ ತಿಗುದುಜಿ. ಆಂಡ ಇನಿ ಬಯ್ಯ ಬನ್ನಾಗನೆ ಗುಡ್ ನ್ಯೂಸ್ ತಿಳ್ಕೊಂಡು ಪುಚ್ಚೆ ಉಂಡು ಉಂದು. ಆಂಡಲ ಇತ್ತೆ ಪುಚ್ಚೆ ಪೇರ್ ಬರೋದಿಜ್ಜಿ, ಒಂಚೂರು ಪೋಡಿ ಒಂದುಂಡು ಬರು ತೂಕ. ಆಂಡ ಒಂಜಿ ಪುಚ್ಚೆ ಗಿತ್ತೆ ನಾಮಕರಣ ಮಲ್ಪರಂಡು ನಿಕಲ್ ಮಾತ ಪುದರ್ ವಲ್ಲೆ ಇಂಜಿನಾಂದ್ ವಾ ಪುಚ್ಚೆ ವಾ ಪುದರ ವಲ್ಲೆ. ವಾ ಪುಚ್ಚೆಗ ತವೇ ಪುಚ್ಚೆ. ಅವೇ ಪುಚ್ಚೆ ವಾ ಪುದರ ವಲ್ಲೆ. ನಿಕಲ್ ನಿಕಲ್ ಮಾತ ಪುಚ್ಚೆ ತೂತರತ ಐತ ಒಂಜಿ ಪುದರ್ ವಲ್ಲೆ ನಿಕಲ್ ಪುಚ್ಚೆದ. ತೂತರ ತಿತ್ತೆ ತುಯಿನಾತೆ. ಮಾತ ಒಂಜಿ ಪುದರ್ ವಲ್ಲೆ ಐಕ್ ಒವ್ವು ಆ ಒಂದು. ಇರ್ನಡೆ ಪುದರ್ ದೀಕ ಸಾಲ್ಯ. ಇಪ್ಪಡ ತಿಂಬು ಬರು. ಆಮೇಲೆ ಬಾ ಬಾ, ಬಂಜಿ ತುಲ್ಲೆಗೆ ಬಡ್ಡ ಆಪುಣೆಗೆ, ಬಾ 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 ಬಾ. ಕೋಡಂಜಿ ಮೀನ್ ತಿಂತಿನದಿ. ಇಂದ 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 ಇಂದ. ನನ್ನ ಪತ್ತೆರೆ ಬಲ್ಲಿ ರೋಮತ್ಪುರ ತಾಲುಂಡು. ಹಾ. ಹೋಯ್. ಏ ಕೋಡ ಆತು ಬಂಗ ಬತ್ತು ಕಣ್ಣದಾರ ಇರು. ಬಲಿಪುಂಡು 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 ಬಲಿಪುಂಡು. ಅತ್ ದೀಲೆಯೇ. ಬಲಿಪುಂಡು ಈರಂಚಿನ. ಪುಚ್ಚಿಗೆ ದುಂಬು ಪುರ ಗುರ್ತ ತಿಕ್ಕೆರೆ ಇಂಜ ದಿಕ್ಕೆಲ್ ಇಂಜ ಮಲ್ತ ನುಪ್ಪಾಡೋಡತೆ ದಿಕ್ಕೆಲ್ ತೊರತದ ನುಪ್ಪಾಡೋಡ ಅಂದು ದುಂಬ ಅಂಚ. ಏನು ಏತು ಲೆತ್ತೆ. ಅಲಿ ಅಲಿ ಅಲಿ. ಬಲಿಪುನ. ಮೂಲುಂತು ಲೆಪ್ಲೆಗೆ ನೆ ಮೂಲುಂತು ಲೆಪ್ಲೆಗೆ ಲೆಪ್ಲೆಗೆ. ಇನ್ನು ಬಲ ಬಲ ಬಲ. ನಾಮಕರಣ ದುಂಬು ಪುದರ್ಲೆತ್ತು ಒಂದುಲ್ಲೇರು. ಎಂಚ ಅಜ್ಜಿ ಲೆಪ್ಲೆ. ಬಲ ಮಿನ್ನು ಬಲ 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 ಬಲ. ಅದೇ ಕಾರಣ ಚೆನ್ನ ಗುರ್ತಾಗ್ತದೆ. ಆ ಎಕಡೆ నుంచి ಪಾತೇರು ವಾರ ಇರು. ಅಲ್ಲ. ಅಂಚಲೆ ಈರ್ಲೆ ಎಪ್ಪುನ ಲೆಪ್ಪು ಲೆಪ್ಪು ಈರ ಲೆಪ್ಪಲೆ. ಹಾ, ಎನ್ನ ಗುರ್ತಾತುಜಿ. ಬೀಲ ತುಂಡಾಚಿನಿ. ಬೀರದಾನೆ ಅಂಚ ಬಲ್ಲೆಡು ಮೀನಿ ಬೀರ ತಾಗುದುಂಡ ಅದು ಮಡಿತು ದಿನ ತುಂಡ್. ಬಲ ಇದೆ. ತುಂಡಾತುಂಡಲ್ಲ. ಅವು ಕಡ್ತದ ಹೆಜ್ಜೆ ಅವನ ಆಯ್ದ ಮಾತ್ರ. ಇಂದ. ಇಜ್ಜಿ ಇಂದು ಮನ್ ಪೋಡವೇನೆ ಎಂಚಿನ ಎಡ್ಡೆ ತಾಂಕೊಡಿ ಬಚ್ಚಿದನು ಕೋಡೆ ಎಂಚಿ ಬಂಜಿ ಗಿಜ್ಜಂದೆ. ಬಲ. ಶೇ. ಇಂದ ಮಿನ್ನು ಬರ್ಪಿದಾರ. ಲೈಬೋದು ಉಚ್ಚಿನ. ಹಾ ಡಾತ. ಅವಳುಂಡಿಯೇ. ಬೈಜಿ ಬತ್ತಿಂದಿಗೆ ಬಾಯ್ ಕೊಡ್ಪಾಳೆ ಅವಳು. ಬಾಯಿಗ್ ಬಾಯಿಗ್ ಕೈದೆಕ್ಕಲ ಸಾಬುನಾರ್ದು ರೋಮ ಪಾಯರ ಬಲ್ಲಿ ಬಂಜಿಗ್ ತಿಂದಿ ಜನ ತಿನ್ನು ಗುಡ್ಲೆ ಇರು ಪೊಕ್ಕಡೆ ಮೇಲೈಕ್ ಅಲವಲಾಯ್ ಬರ್ಪು ನಾನು. ಪುಚ್ಚೆ. ಪುಚ್ಚೆ ಪುಚ್ಚೆ ಪುಚ್ಚೆ. ಓಡೆ ಬಲಿಪ ಪುಚ್ಚೆ. ಓಟೆ ಬಲಿಪ. ಕೋಡೆ ಓಡೆ ಬಲ್ತದ ಪುಚ್ಚೆ. ಜಿಮ್ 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 ಜಿಮ್. ಅಜ್ಜಿನೊಟ್ಟಿಗೆ ತಿರುಗುವ ಪುಚ್ಚೆ. ಜಿಮ್ ಜಿಮ್ ಜಿಮ್. ಪುಚ್ಚೆ ಕಮಿಂಗ್ ಇನ್ ದಾಟಿಲ್ಲ ಕೋನೆ. ಫೈನಲಿ ಪುಚ್ಚೆ ಬತ್ತುಂಡು ಅಜ್ಜಿನ ಲೆಪ್ಪುಗು ಓಕೊನದು ಬತ್ತುಂಡು ಪುಚ್ಚೆ. ಹೌದು ನಾನು. ಅಲೇ ಜಕ್ಕೆಲು ಬತ್ತಿನ ಅಜ್ಜಿನ ಬಸ್. ಈಗ ಫಾರ್ನರ್ ಐತೆ. ಬಿಲ್ಲು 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 ಬೊಡ್ಚಿ ದಾಲ ಲೆಪ್ಪೊಡ್ಚಿ ಐಕ್ ನಾಮಕರಣ ಆತಿಜಿ. ಅವು ಐಕ್ಯ ತಿರ್ಕೊಳ್ಳುತ್ತೆ. ದಾದ ಪಾಡ್ದಿತ್ತಿನ ಚಾಕು ಮಿಕ್ಸರಾ. ಏನು ವರ್ಣ. ಐಕ್ ಒಂಜಿ ಚಮಚ ತೊಂದೆ. ಜೇತೋನ ಕುಚ್ಚ. ಯಾನ್ ಬ್ಲಾಕ್ ಕಂಡಿತ ಬಲಿಪುಂಡವು. ಇದು ದಾಯ ತಂದು ಉಂಪುನಂತೆ. ಚಾಪಾಡು ರೋಮ ದಾಲು ಪೇರ್ ಮೈಪುಗ. ಉಲಾಯಿ ದಾಳ ಪಾಠ ಬರಲಿ ಆಯ್ತು. ಉಲಾಯಿ. ಅಲೆ ಎಲೆ ಎಲೆ ತೂಲೆ ಐಕ್ ಬಡಾಪುಂಡು ಐಕ್ ಪೆರ್ಚಿ ಕಟ್ಟುನಲ್ಲ. ಪೋಲೆ ಬಂಗಾರ ಪೆಪ್ಪಿ ಬರ್ಲೆ. ಇನ್ನ ಮೋನಡು ಪೂರ ಗಾಯ ಆತನ ಕೋಡೆ ಪೂರ ಮುಳ್ಳು ತಾಗದು. ಈರಿಂಚ ಬೀಲ ಪೂರ ತೊಜ್ಪಾಂಡ ಎಂಚೆನ್ನ ವೀವರ್ಸಿನಕ್ಲೆಗ್. ಇರೊಂಜಿ ಹಾಯ್ ಪನ್ಲೆ ಅತ್. ಪೆಪ್ಪಿ ಬರ್ಲೆ ಪೊಲಿ ಪೆಪ್ಪಿ ಬರ್ಲೆ. ಇರಡು ಬೊಕ್ಕ ಪಾತೆರ್ ಗಿರ್ ಸುರು ಬಂಜೆ ತಿಂದೊಂದೆ. ಫೈನಲಿ ಬಿಲ್ಲಿಗೆ ಪೋಡಿಗೆ ಪೋಂಡು. ಇಂತದಿ ಇಂತ ಎಂತವಾ ಕಣ್ಣಡು ಪೂರ ನೀರು ಜಪ್ಪುನ ಬಲ್ಲೆಡುತ್ತದು. ಒಯ್ ಒಯ್ ಪೆಪ್ಪಿ ಪದ್ದಾನ್ ಪೆಪ್ಪಿ ಪದ್ದಾನ್ ಪೂರ ಪೆಪ್ಪಿ ಪದ್ದಾನ್ ಪೂರ. ಬಾರಿ ಬಾರಿ ಗುರ್ತಾಣ್ ಬಾರಿ ಗುರ್ತಾಣ್. ಸುಲ್ವೇನೋ ಅಮ್ಮ ದಾದ ಮಲ್ತೊಂದುಲ್ಲೇರು ಅಂದ್ ತೂಕ ಬಲೆ ಪೋಯಿ. ದಾದೆಯಮ್ಮ ಕೊಜಪುರ ದೀತಾರು ಇಂಚಾಲ ತಾಯೆ ಕೊಜಪುಡಿ ಮೀನು ಉಣ್ಪಾರ ಮತ್ತೆ ಏನ ಉಣ್ಪಾವಾರ ಎಂಕ್ ಬೊರ್ಚಿ ಕೊಜಪೀರ್ನ. ಎನ್ನ ಗೊಜ ಬತ್ತು ನಂದಿನಿ ಗೊಜ ಪುಚ್ಚ ಎಲ್ಲ ಇವತ್ತುಂಡು. ಗೋಬಿಯಾ ಗೋಬಿ ದಾದಾ? ಪನ್ಪುಜಿ ಪುದರ್. ಅವು ಎಂಚಿನ? ಇತ್ತೆ ಪನ್ಪುಜಿ ತಿನ್ನಗನೆ. ಗೋಬಿ ಚಿಲ್ಲಿ ಆದಿಪ್ಪೊಡು. ಚಿಲ್ಲಿ. ಹಾ. ನಾನು ಪನ್ಪಿನ ಚಿಲ್ಲಿ ಇಂದು. ಅತ್ತು ಇತ್ತು ಮಲ್ಲ ಚಿಲ್ಲಿಗೆ ಮೂರುಂಡ. ಅವು ನಾನು ಅದನ್ನು ಮಾಡ್ಬೋದು ಬೆಚ್ಚ ನೀರು ಮಾಡ್ದು. ಹಾ ಹಾ ಅಡಿಗೆ ಗೊತ್ತುಂಡ? ಹ್ಮ್ ಇವಾಗ ಏನು ಕಲ್ತಿದ್ದೇನಾ? ಸರ್. ಅಡಿಗೆ. ಪೊಪ್ಪ ದಾದ ಮಲ್ತೊಂದುಲ್ಲೇರು ಒಂದು ತೂಕ. ಪೊಪ್ಪ ಪೊಪ್ಪ ಪೋಲಾರಿ. ಇತ್ತು ಹೋತೀನಿ. ನೀರು ತೋಟ ಬಿಡ್ರೇನಾ? ಪುಚ್ಚೆ ಪುಚ್ಚೆ ಯಬ್ಬೋ ಪುಚ್ಚೆನೆ. ಪುಚ್ಚೆ ಪುಚ್ಚೆ ಜಿಮ್ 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 ಪುಚ್ಚೆ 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 ಜಿಮ್ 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 ಪುಚ್ಚೆ ನಾವು ಈ ಪುಚ್ಚೆ ಲಾಲ ಈ ಪುಚ್ಚೆ ಪುಚ್ಚೆ ಲಾಲ ಜಿಮ್ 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 ಪುಚ್ಚೆ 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 ಜಿಮ್ ಜಿಮ್ ಜಿಮ್. ನುಂಗಿತಾಲು ದಾದೇ ನಿಕಲ ಬಾತಾರ ಪೆರ್ಚಿನೆ ಜುನ ಈ ಮೀಲ ಬಲ ಆ ಪೆರ್ಚಿ ಕಟ್ಟಡಿ ಎಂಚಿನೆ ಅತೆಗ್ ಪಂಜಿನೇ ನಾಪುನಿಕಲ. ನೀರು ಖಾಲಿ ತೋಟ ನೀರು ಖಾಲಿ ತೋಟಗತ್ತು. ಎಂಚಿನೆ ಜಾಲಿಗೆ ಪುರ ಆಯ ಸೈಕಲ್ ಮಣ್ಣು ಕನವಡು ಪಿದಾಯಿ. నీకు కొజప్పాడి బే తినువత నీకు దాదా అనుకుంటా అడ్డు జాన్లా. ఇచ్చిన డ్యాన్స్ అది ఎంచిన డ్యాన్స్ నీకు అంగి అంగి పరిపున అట్లా డ్యాన్స్ ಅಂಗಿ ವಾನಮ್ನ ಡ್ಯಾನ್ಸ್ ಏನಿ she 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 she. ನನಂಚಿನ ಯಾನ್ ನನಜ್ಜಾನ್. ಎಂಚ ಅಲೆ ನಲ್ಲ ಪರಿಪುನ. ಅಲೆ. ಬೊರ್ಚಿ ದಕ್ಕಲೆ ಮಾರ ವಂಗಿನ ಶಿಕ್ ವಾನಮ್ನ ಪರಿಪುನ ಆಯ್ ಹೋಯ್ತು ಹೋಯ್ತು. ಯಾ ಯಾ ಯಾ. ಗೋಬಿನ ಮಲ ಮಲ್ಲ ಕಟ್ ಮಲ್ತದ ಗೋಬಿನ ಮಲ ಮಲ್ಲ ಕಟ್ ಮಲ್ತದ ದೀವೊಂದೆ. ಉಪ್ಪು ಪಾರ್ದು ಲುಂಬುದು ದೀತೆ ಮೂಲು. ಇತ್ತೆ ಮೂಲು ನೀರು ಬೆಚ್ಚಾಯರೆ ದೀತೆ. ಐಕೊಂಚೂರು ಉಪ್ಪು ಪಾರ್ದು ನೀರು ಬೆಚ್ಚಾಯಿ ಬೊಕ್ಕ ಈ ಗೋಬಿನ ಪಾರ್ದು ಒಂಜಿ 5 ನಿಮಿಷಡು ಗ್ಯಾಸ್ ಆಫ್ ಮಲ್ಪೊಡು. ಇತ್ತೆ ನೀರು ಬೆಚ್ಚಾತಿಜಿ, ಚೌಲಿ ಉಂಡು. ನೀರು ಬೆಚ್ಚಾದು ಕೊದಿಪುನಗಿ ಗೋಬಿ ಪಾಡೋಡು. ಮೂಲು ನೀರು ಕೊದಿಪೆರೆ ಸ್ಟಾರ್ಟ್ ಆಂಡ್. ಇತ್ತೆಂದಕ್ಕೆ ಈ ಕಟ್ ಮಲ್ತು ಕ್ಲೀನ್ ಮಲ್ತಿದ್ದೆ ಗೋಬಿನ ಪಾರ್ದು ಬಾಯಿ ಮುಚ್ಚೋಡು. ಒಂಜಿ 5 ನಿಮಿಷ ಗೋಬಿ ಕೊದಿಪೊಡು. 5 ನಿಮಿಷ ಇಂಚೆನೆ ಉಪ್ಪಾಡು ಬೊಕ್ಕ ಗ್ಯಾಸ್ ಆಫ್ ಮನ್ಪುಗ. 5 ನಿಮಿಷ ಅರ್ದು 5 ನಿಮಿಷ ಅರ್ದು ಬೊಕ್ಕ ಇತ್ತೆ ಮೂಲು ಕೊದಿ ತಂದುಂಡು. ನೆನಿತ್ತೆ ನನ್ನ ಗ್ಯಾಸ್ ಆಫ್ ಮಲ್ತದು. ಇಂತ ನೀರು ಅರಿತದು ಸ್ಟ್ರೈನ್ ಮನ್ಪೊಡಿತ್ತೆ. ಇಂದು ಫುಲ್ ಚೌಲಿ ಆವಡು ಬೊಕ್ಕ ಇಂದೆಕ್ ಮಸಾಲೆ ಪಾಡ್ಗ. ಜಾಸ್ತಿ ಬೇಯರ ಬಲ್ಲಿ ಬೇಯ್ಪೋಡ್ಚಿ ಜಾಸ್ತಿ ಒಂತೆಂಜಿಂದು ಅಂಡ ಯಾವೈತ ಕಲರ್ ಚೇಂಜ್ ಚೂರು ಇದೆಲ್ಲ ಆತು ಬೇಯ್ದಿಜಿ. ಇತ್ತೆಂದೇಕ್ ನನ್ನ ಮಸಾಲೆ ರೆಡಿ ಮನ್ಪುಗ. ಇತ್ತೆ ಮೂಲು ಗಟ್ಟಿ ಕೊಜಪ್ಪು ನೀರು ಅರಿದುಂಡು ಮೂಲು ಒಂದು ಗಟ್ಟಿ ಕೊಜಪ್ಪು ಒಂಜಿ 4 ಸ್ಪೂನ್ ದತಿ ಯಾವು ಇತ್ತೆ 4 ಸ್ಪೂನ್ ಉಂಡು. 4 ಸ್ಪೂನ್ ದಾತು ಇತ್ತೆಂದೆಕ್ ಐಕ್ ಉಪ್ಪು ಒಯ್ತದುಂಡು ಆಲ್ರೆಡಿ ಬೇ ನಮ್ಮ ಕಡೆ ಪಾಡ್ನ. ಇಂದೆ ಮಸಾಲೆ ತಕ್ಕ ಒಂಜಿ ಚೂರು ಅರ್ಧ ಸ್ಪೂನ್ ದಾತು ಉಪ್ಪು ಪಾಡುವೆ. ಅಂಚೆನೆ ಖಾರಗ್ ಬೊಡಾಯಿನಾತು ಮುಂಚಿದೊಡಿ ಒಂಜಿ ಸ್ಪೂನ್ ಮುಂಚಿದೊಡಿ ಯಾವು ಮಸ್ತ್ ಖಾರ ಉಂಡು. ಒಂಜಿ 1/4 ಚಮಚ ಮಂಜಲ್, ಅಂಚೆನೆ ಅರ್ಧ ಚಮಚ ಗರಂ ಮಸಾಲೆ, ಅಂಚೆನೆ ಒಂಜಿ 1/4 ಚಮಚ ಚಾಟ್ ಮಸಾಲ, ಅರ್ಧ ಚಮಚ ಧನಿಯಾ, ಅರ್ಧ ಚಮಚ ಜೀರಾ ಬೊಕ್ಕ ನಮಕು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ 3/4 ಚಮಚ ಯಾವ ಬೊಕ್ಕ ಒಂಜಿ ಅರ್ಧ ಲೆಮನ್. ಅರ್ಧ ಲೆಮನ್ ಬೊಕ್ಕ ಒಂಚೂರು ಕಸೂರಿ ಮೇಥಿ, ಚೂರು ಕಸೂರಿ ಮೇಥಿ, ಒಂಜಿ ಸ್ಪೂನ್ ದಾತ್ ಕಡಲೆ ಹಿಟ್ಟು, ಕಡಲೆದ ಪುಡಿ, ಕಡಲೆ ಹಿಟ್ಟು. ಇನ್ನೇನು ಲಾಯಿ ಕಡೆ ಮಿಕ್ಸ್ ಮನ್ಪೊಡು. ಎಂಕ್ ಕೈಟೆ ಸಮ ಆಪಿನ ಮಿಕ್ಸಿಂಗ್ ನಾನು ಕೈಟೆ ಮಿಕ್ಸ್ ಮನ್ಪೊಡು. ಗೋಬಿ ಫುಲ್ ಚೌಲಿ ಆತುಂಡು. ಇತ್ತೆ నేను ಗೋಬಿ ನೆಕ್ ಪಾಡೋಡು. ಯಾನಿತ್ತೆ ಪೂರ ಕೋಟ್ ಮಂತ್ ಮಂತದು ಬೇತೆನೆ ಪಾಡೊಂದುಲ್ಲೆ. ದಾಯ ಪಂಡ ಪೀಸ್ ಮಲ ಮಲ್ಲುಂಡು ಪೂರ ಮಿಕ್ಸ್ ಆವಡುಂದು. ಇತ್ತೆಂದೇನು ಒಂಜಿ 20 ನಿಮಿಷ ಅಂಡಲ ದಿವೋಡು, ಜಾಸ್ತಿ ದಿವೋಡು ಪಂದಿಜ್ಜಿ. ದಾಯ ಪಂಡ ನಮ್ಮ ಬೇಯ್ಪದ ಲೈಟಡ್ ಅವು ಪೂರ ನನ್ನ ಉಪ್ಪು ಪೂರ ಒಯ್ತದುಂಡು. ಒಂಚೂರು ಮಸಾಲೆ ಒಂಚೂರು ಒಯ್ಪೇರ್ಬಾರ್ದು. ಒಂಜಿ 20 ನಿಮಿಷ ದಿಂಡ ಯಾವುದೇನು. ಮತ್ತೆ ಅರ್ಧ ಗಂಟೆ ಆತುಂಡು. ನಾನು ಫ್ರೈ ಮಲ್ಪೊಡು. ಫ್ರೈ ಮಲ್ಪೆರೆ ಮತ್ತೆ ಎಣ್ಣೆ ಮಾಡೋ ನೋಡು. ತವ ಬೆಚ್ಚಾಯಿನೆ, ಆಯಿಲ್ ಬೆಚ್ಚಾಯಿನೆ. ಪೂರ ಒಂಜೊಂಜೆ ನಿಂಚ ಫ್ರೈ ಆಯ್ತು ಪಾಡೋದು. ಯಾನ್ ಒರಾನೆ ಮಲ್ಲ ತವದಿಯಿಂದ ಪಂಡ ಪೂರ ಒರಾನೆ ಪಾಡ್ದಾಂದು. ಒಂಜೊಂಜೆ ಮೇಯ್ ಕಾಯಿನಾಗ ಒಂಜೊಂಜೆ ಮೇಯ್ ಟರ್ನ್ ಮಲ್ತ್ ಪಾಡ್ನ ಪೂರ ಮೇಯ್ಲ ಕಾಯೋದು. ಬೊಕ ಜಾಸ್ತಿ ಬೇಯ್ಯರೆಜ್ಜಿ ಒಂಚೂರು ಮಸಾಲೆ ಕಾಯಿನ ಯಾವ ನೆಟ್ ಮಸಾಲೆ ಜಾಸ್ತಿ ಮಲ್ದಿಜ್ಜಿ. ಜಾಸ್ತಿ ಮಸಾಲೆ ಇತ್ತಲ್ಲ ಜಾಸ್ತಿ ಪೊರ್ತು ಕೈಪೊಡು ಹಾಕುಂಡು ತೂವೊಂದುಲ್ಲ ಮಸಾಲೆ ಲೈಟ್ ಪಾಡ್ದಾನ ಇಡೆ ಇಡೆ ಪೂರ ಪೋಂಡ ಪಜ್ಜಿ ಉಪ್ಪುಂಡು ಐಕ್. ಬಾರಿ ಪರಿಮಳ ಬರೊಂದುಂಡು ಅಟ ಆಯ್ತು. ಪೂರ ಸೈಡ್ಲ ರೋಸ್ಟ್ ಆಂಡ್ ತೂವೊಂದುಲ್ಲರ್ ಈತ್ ಯಾವು ನನ ನೆಂದೆಪ್ಪುಗ ಬೋಡಾಂಡ ಇಂಚ ಪತ್ತದು ಇಂಚ ಪತ್ತದು ಗ್ಯಾಸ್ ಪತ್ತೊಲಿ ಶೋಕಾಪು ಇಜಿನ ಒಂಜಿ ನೆಟ್ಟದ ಇಜಿನ ಒಂಜಿ ನೆಟ್ಟದ ಬರ್ಕೊಂಡು ಐಕ್ಲ ಪತ್ತೊಲಿ ಐಟ್ಲ ದಿವೊಲಿ ಮೇಲು ಬೋಡೊಂದಿಜ್ಜಿನ ಫುಲ್ ರೋಸ್ಟ್ ಆತುಂಡು ತೂವೊಂದುಲ್ಲ ಕಲರ್ ಇಂಚ ಚೇಂಜ್ ಆತುಂಡು ಫುಲ್ ರೋಸ್ಟ್ ಆತುಂಡು ಯಾವ ನನ ದೆಪ್ಪುಗ. ಗೋಬಿ ತಂದೂರಿ ಗೋಬಿ ಅತ್ತಿ ಬೊಕೆಂಜ ಅಮ್ಮ ಗೋಬಿ ಅತ್ತಿ ಟೊಮೆಟೊ ಸಾರ್ಲ ಗೋಬಿ ತಂದೂರಿ ಗೋಬಿ ಪನ್ ಅತ್ತಿ ಪನ್ಪೆ ಬೊಕೆಂಜ ಗೋಬಿ ಅತ್ತ ಅಂದೆ ಚಿಕನ್ ಯಾನ್ ಚಿಕನ್ ಅಂಗ ವಡ ತಿನ್ಪು ಆ ಚಿಕನ್ ಅಂದ್ರೆ ಎಣ್ಣೆ ತಿನ್ನೋದಿಲ್ಲ. ಚಿಕನ್ ಬಾಳ ಹೋಯ್ತು ಉಪ್ಪು ಅದು ಅಜ್ಜಿಗ ಕೋರಿ ಬಂದು ಇಪ್ಪುನು ಲೆಗ್ ಪೀಸ್ ಲೆಗ್ ಎಂಕುಲಿ ಎಂಕು ನಾಳೆ ಸೂಪರ್ ಸೂಪರ್ ಅದ ನಾಳೆ ಬೊಗಳ ಸೂಪರ್ ಆಗ್ತದೆ. ಎಂಕ್ಲೆಗ್ ಒಂದುವೇ ಲೆಗ್ ಪೀಸು ಒಂದುವೇ ಚಿಕನ್ ಲೆಗ್ ಪೀಸ್ ಅದ ಅಂದು ಪೊತ್ತ ದಿನ ಒಂಜಿ ಗ್ಯಾಸ್ ಪೊತ್ತ ದಿನ ತೂಕ ಕಮ್ಮಿ ಸೊಕಾಪುಂಡು ಎನ್ನ ಗೊತ್ತಾಗ್ತಾರ ಸೂಪರ್. ಎಂತ ಕಾರಣ ಇನಿ ಹಾಯ್ ಪನ್ಪುನಕಲ ಪೂರ ಬೇಗ ಹಾಯ್ನ ಬರೆದಿಯೆ ಬೇಗ ಹಾಯ್ ಪಂಡದು ಬೇಗ ಬೇಲೆ ಮುಗಿಪೊಡಿನಿ ದಾಯ ಪಂಡ ಎಲ್ಲ ಕಾಂಡ ಬೇಗ ಲಕ್ಕೆರೆ ಉಂಡು ಐಕ್ ಇನಿ ರಾತ್ರಿನೇ ಎಡಿಟ್ ಆದ್ ಇನಿ ರಾತ್ರಿನೇ ಅಪ್ಲೋಡ್ ಆದ ಅವಡ ಐಕ್ ಐಕ್ ಬೋಡದು ಮೂಲೆ ಕುಲ್ಲೆ ಮಗಳು ಬಾಕಿಲಾರ್ದೆ ಏರ ಒಂಜಿ ಬಾಲೆ ದೊಡ್ಡನ್ ಬಾರಿ ಕೇಂದಲ್ಗೆ ಎನ್ನ ಎನ್ನ ರೆಸಿಪೀಸ್ ಕೆಲವೇರು ಮಲ್ತೇರು ಮಸ್ತ್ ಇಷ್ಟ ಅಂಡ್ ಬಾರಿ ಟೇಸ್ಟ್ ಉಂಡು ಇಂಕ ಅಡಿಗೆನೆ ಗೊತ್ತಿಜ್ಜ ಕೆಲವರು ಪನ್ಪೇರು. ಮಮ್ತಾಜ್ ಹರುಣ್ ಮೂಜಿ ರೆಸಿಪಿಲಿ ಮಂತದು ಮೂಜೆತ ಫೋಟೋ ಎಂಕ್ ಕಡುಪುರ್ದೇರು. ಮನೋಲಿದ ಟೊಮೆಟೊ ಸಾರು ಬೊಕ ತೆಕ್ಕರದ ಭಾವನ ತೆಕ್ಕರ ರೆಸಿಪಿ ಸೂಪರ್ ಅಂಚನೆ ಪೂಜಾ ಭವನ್ ಪೂಜಾ ಭುವನ್ ಇನ್ಸ್ಟಂಟ್ ರೊಟ್ಟಿ ಮಂದಿಗೆ ಬಾರಿ ಟೇಸ್ಟ್ ಆಗಿ ಪಂಡೇರು. ಬೊಕ್ಕ ಅಕ್ಷತಾ ಶೆಟ್ಟಿ ಆರ್ ಸಿಡ್ನಿ ಡಿಪ್ಪುನು ಆರೊಂಜಿ ಬಾರಿ ಲವ್ಲಿ ಕಮೆಂಟ್ ಪಾಡ್ದೆರ್ ಎಂಕ್. Sydney from Australia. ಯಾನ್ ಅಕ್ಷತಾ ಶೆಟ್ಟಿ ಸಿಡ್ನಿರ್ದು ಇರ್ನ ವೀಡಿಯೋಸ್ ಬಾರಿ ಲೈಕ್ ಆಪುಂಡು ಎಂಕ್. ದಿನೋಲ ಬೇತೆ ಬೇತೆನೆ ಟಾಪಿಕ್ಸ್ ಇಪ್ಪುಂಡು, ದಿನೋಲ ಬೇಲೆಡ್ದು ಬತ್ತದು. ಬೇಲೆರ್ದು ಬತ್ತದು ಸುರುಟ್ಟಿರ್ನ ವೀಡಿಯೋಸ್ ತೂಪುನು ಎನ್ನ ಕಂಡನಿಗ್ಲ ಬಾರಿ ಖುಷಿ ಆಪುಂಡು ವೀಡಿಯೋಸ್ ದಾಲ ಬೋರ್ ಆಪುಜಿ ಗಮ್ಮತ್ ಆಪುಂಡು ಇರನ ಕೋರಿ ಸುಕ್ಕದ ರೆಸಿಪಿ ಕ್ಲಾಸ್ ಉಂಡು ಯಾನ್ ರಡ್ ರಡ್ ಸಲ ಮಂತೆಂಕ್ ಮಸ್ತ್ ರುಚಿ ಆಪುಂಡು ಅಂದ್ ಪಂತೆರ್ ತೂಲೆ ಮೂಲು ಹಾರ್ಟ್ ಟಚಿಂಗ್ ಕಮೆಂಟ್ ಅರ್ನ ಎಂಕ್ ಈ ವಾರದ ಅಂಚನೆ ಕೋಡೆದೆಟ್ ನವೀನ್ ಡಿ ಎಸ್ ಎ ಪನ್ಪುನಾರ್ ಅಜ್ಜಿಡ ಆಶೀರ್ವಾದಕ್ಕೇನೊಂದು ಅಣ್ಣ ಅಕ್ಕಗ್ ನಮಸ್ಕಾರ ಮಲ್ತೊಂದು ಚುನ್ನಾಗ್ ಹಾಯ್ ಪನೊಂದು ಉಲ್ಲೆ ಅಂದ್ ಪಂಡೆರ್ ಈಗೆಲ್ಲ ಮಾತೆನ ಲೆಕ್ಕೊಡು ನವೀನ್ ಡಿ ಎಸ್ ಎ ಇರೆಗ್ಲ ಬಿಗ್ ಹಾಯ್ ಅಜ್ಜಿನ ಆಶೀರ್ವಾದ ಅಣ್ಣ ಅಕ್ಕನ ನಮಸ್ಕಾರ ಅಂಚನೆ ಚುನ್ನನ ಹಾಯ್ ಇರೆಗ್ಲ ಬೊಕ್ಕ ಇಂದು ಡಿ ಡಿ ಸಿ ಎ ಅನ್ನ ಪುದರ್ ಎಂಚಿನ ಬೊಕ್ಕ ಸಂಧ್ಯಾ ಸ್ಯಾಂಡಿ ಸಂಧ್ಯಾ ಸ್ಯಾಂಡಿ ಪನ್ಪುನಾರ್ ಸಂಧ್ಯಾ ಸ್ಯಾಂಡಿ ಪನ್ಪುನಾರ್ನ ಕಮೆಂಟ್ ಎಂಕೊಂಜಿ ಮಿಸ್ ಆಂಡ್ ಆರೊಂಜಿ ಬಾರಿ ಹಾರ್ಟ್ ಟಚಿಂಗ್ ಕಮೆಂಟ್ ಬರ್ದಿರು it's okay ತೂಕ ನಾಡ್ದು ನನೊರ ಪನ್ಪೆ ಅಂಡ್ ಆರು ಒಲ್ತುರ್ದು ದುಬೈ ದುಬೈ ಇರ್ದು ವಾಚ್ ಮಂತೊಂದುಲ್ಲೆರ್ ರೆಗ್ ಡೈಲಿ ಎಂಕ್ ಕಮೆಂಟ್ ಪಾಡ್ವೆರ್ ಖುಷಿ ಆಪುಂಡು ಮಸ್ತ್ thank you so much Sandhya Sandy ಅಂಚನೆ ನಮೃತ ಸುವರ್ಣ ಪನ್ಪುನಾರ್ ಅಬುದಾಬಿರ್ದು ವಾಚ್ ಮಂತೊಂದುಲ್ಲೆರ್ ಬೊಕ್ಕ ಸವಿತಾ ನಿತ್ಯ ಪನ್ಪುನಾರ್ ಕಮೆಂಟ್ ಮಸ್ತ್ ಮಲ್ಲ ಪಾಡ್ದೆರ್ ಸಾರಿ ಸಾರಿದ ಕಮೆಂಟ್ ಸಾರಿದ ವ್ಲಾಗ್ ಮಸ್ತ್ ಕಮೆಂಟ್ ಪಾಡ್ದೆರ್ ಜೋಕ್ಲೆ ಹಾಯ್ ಪಣ್ಣೆಗ್ ಬಿಗ್ thanks ಪಂಡೆರ್ ಅಂಚನೆ ಇರ್ನ ವ್ಲಾಗ್ ಮನಸ್ಸಿಗೆ ಟಚಿಂಗ್ ಉಂಡಕ್ಕ ಪಂಡೆರ್ thank you so much Savitha Nithya ಬೊಕ್ಕ ಅಡೆಗಾಂಡ್ ಹಾಯ್ ಪನ್ಪುನಕ್ಲೆಗ್ ಯಶವಂತಿ ಪ್ರಶಾಂತ್ ನಾಯ್ಕ ಹಾಯ್ ನವೀನ್ ಅದಪ್ಪ ಹಾಯ್ ಅಮಿತಾ ಪೂಜಾರಿ ಅರ್ನ ಅಮ್ಮ ಸುನಿಲ ಪೂಜಾರಿ ಇಂದ್ ಅರೆಗ್ ಬಿಗ್ ಹಾಯ್ ಅಮ್ಮ ಅಂಚನೆ Soumya Daya hi Ravish hi Arun Kumar hi Jayaprada Shetty ಅರ್ನ ಮಗೆ ಕೃತಿಕ್ನ ಬರ್ತ್ಡೇ 27ಗ್ ಯಾನಿನಿ ಅಡ್ವಾನ್ಸ್ ಹ್ಯಾಪಿ ಬರ್ತ್ಡೇ ಕೃತಿಕ್ನ ಪನ್ಪೆ ಎಂಕ ದುಂಬೋರ ನೆನಪು ಮನ್ಪ್ಲೆ ಕುಡೋರ ಕಮೆಂಟ್ ಪಾಡ್ಲೆ ಜಯಪ್ರದ ಬರ್ತ್ಡೇ ದಿನನೇ ಅನು ವಿಶ್ ಮನ್ಪೆ ಅಂಚನೆ ಹನ್ಸಿಕಾ ಹೆಗ್ಡೆ ಹಾಯ್ ಸರಸ್ವತಿ ಸರಸ್ವತಿ ಅರ್ನ ಮಗಲ್ ಶ್ರುತಿಕಾ ಅಜ್ಜಿಡ ಹಾಯ್ ಪನ್ಲೆ ಅಂದ್ ಪಂತಲ್ ಒಂಜಿ ಬಾಲೆಗ್ ಒಂಜಿ ಹಾಯ್ ಪನ್ಲೆ ಅಜ್ಜಿ ಬೊಕ ತುಳುನಾಡು ಪೊರ್ಲು ಮೇ ಬಿ ಅರ್ನ ಪುದರ್ ಅವಿನಾಶ್ ತೋಜೋಡು ಆರ್ ನೆರ್ದು ಪಂತಿನ ನೆನಪೆಂಕ್ ಅಂಚ ತುಳುನಾಡ ಪೊರ್ಲು ಹಾಯ್ ಬೊಕ್ಕ Sujala Shetty hi Naveen D S A hi Guruprasad from Riyadh hi Guruprasad ಬೊಕ್ಕ simple simply time pass with Kiran ಮಸ್ಕತ್ತಿರ್ದು watching ಅಕ್ಕ ಅಂತ ಪಂತೀರು thank you so much Kiran ಬೊಕ್ಕ ನಮೃತ ಸುವರ್ಣ ಅಬುದಾಬಿರ್ದು ವಾಚಿಂಗ್ ಪಂಡೇರು thank you so much Namrata hi Namrata hi Kiran hi Sandhya Sandy okay ಮಾತುರೆಗ್ಲ hi ಪಂದಾಂಡ್ ಇತ್ತೆ ನನೊಂಜಿ ದಾದ ಪಂಡ ಎಂಕಲ ಒಂಜಿ ಪುಚ್ಚದ ಕಿನ್ನಿ ಉಂಡು ಎಂಕ್ಲೆಗ್ ಒಂಜಿ ಒಂಜಿ ಪೊಸ ಬಿನ್ನೆ ಒಂಜಿ ಬಾಲೆ ಒಂಜಿ ಪುಚ್ಚದ ಬಾಲೆ ಒಂಜಿ ಬಾಲೆ ಲಕನೆ ಐಕ್ ಒಂಜಿ ಪುದರ್ ದಿವೊಡು ಮಾತೆರ್ಲ ಏರೆ ಮಾತ ಸಜೆಸ್ಟ್ ಮಲ್ಪೆರ್ ಇಷ್ಟ ಉಂಡು ಏರ್ ಮಾತ ಐಕ್ ಪುದರ್ ದಿಯರೆ ಮನಸ್ಸುಂಡು ಮಾತ ನಿಕಲ್ನ ಓವಾಂಡ ಲವ್ಲಿ ಲವ್ಲಿ ಪುದರ್ ಪನ್ಲೆ ತೂಕ ಏರ್ನ ಪುದರ್ ಚಾಯ್ಸ್ ಆಪುಂಡು ಏರ್ನ ಪುದರ್ ಆ ಪುಚ್ಚೆಗ್ ದೀಪುಂಡು ಪಂದ್ ಏರ್ ಪೂರ ಕಮೆಂಟ್ ಮನ್ಪ್ಲೆ ದಾದ ಪುದರ್ ದಿವೊಡು ಪಂದ್ ಎಂಕುಲು ಮೂಜನ ಮೂಜಿ ಪುದರ್ ತಿಂಕ್ ಮಲ್ತ ತೂಕ ನಿಕುಲು ಏರ್ ಎಂಚೆಂಚಿನ ಎಂಚೆಂಚಿನ ಸ್ವೀಟ್ ಪುದರ್ ದೀಪರ್ ವಾವಾ ಟೈಪ್ ದ ಹಾರರ್ ಪೂರ ದೀಪರ್ ತೂಕ ಕಮೆಂಟ್ ಮಲ್ಪ್ಲೆ ಐಕ್ ಒಂಜಿ ಪುದರ್ ದಿವೊಡು ಬೊಕ್ಕೊಂಜಿ ದಾದ ಪಂಡಾಂಡಡೆ ಇನಿತ್ತ ಈ ವ್ಲಾಗ್ನ ಮುಗಿಪ್ಪೆ ಒಂಜಿ ಹೂವ ಒಂಜಿ ಟಾಪಿಕ್ ನೆನಪು ಮಲ್ತಿನ ನೆನಪ ಒಂಜಿ ತೂಕ ನೆನಪಾಂಡ ಪನ್ಪೆ ಇಲ್ಲ ಕಾಂಡ ಬೇಗ ಲಕ್ಕೆರೆ ಉಂಡು ಆಜಿ ಗಂಟೆ ಲಕ್ಕದು ಪಿದಾರ್ದ ಆವೊಡು ತಿರ್ತು ಬೊಕ ದಾದ ಉಪದ್ರ ಕೊರ್ಪುನಿ ಉಂದು ಆಜಿ ಗಂಟೆ ಪಿದಾರ್ದ ಅವಡ ಐಕ್ ಈ ವೀಡಿಯೋ ಇತ್ತ ರಾತ್ರಿನೇ ಎಡಿಟ್ ಆದ್ ಅಪ್ಲೋಡ್ ಆದ ಅವಡ ದಾಯೆ ಎಲ್ಲ ಎಂಕ್ ಟೈಮ್ ಇಜ್ಜಿ ಸೊ ತೂಪೆ ದಾದ ಒಂಜಿ ಒವ್ವ ಟಾಪಿಕ್ ಮರತೆ ಪಂದ್ ಒಂದುಂಡು ತೂಕ ತಿಕ್ ರೆಡೋನ ಅಮ್ಮನ್ನ ಇರೆಗ್ಲ ಬಿಗ್ thanks ಕೆಲವ್ರು ಎಂಕ್ ಡೈಲಿ ಕಮೆಂಟ್ ಪಾಡ್ದೆರ್ ಒಂಜಿ ದಿನ ಮಿಸ್ ಮಲ್ಪುಜೆರ್ ಅಕ್ಲೆ ಪೂರೆರೆಗ್ಲೆನ್ನ ಲಾಟ್ಸ್ ಆಫ್ ಲವ್ ಬೊಕ ಮಸ್ತ್ thanks. ಎಂಕ್ ಸಾರಿ, thanks ಮಸ್ತ್ ಕಮ್ಮಿ ಆಂಡಲ thanks ಇಂದ್ ಐರ್ದ್ ಮಿತ್ತ್ ದಾದ ಪನೊಡು ಎಂಕ್ ಗೊತ್ತುಜಿ. ಸೊ ಮಸ್ತ್ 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 thanks. ಬೊಕ ದಾಲ ಇಜ್ಜಿನಲ ಒಂಜಿ ಹಾಯ್ ಆಂಡಲ ಪನ್ಪೆರ್. ಡೈಲಿ ಕಮೆಂಟ್ ಪಾಡ್ವೆರ್, ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಅಂಚ ಡೈಲಿ ಪಾಡುನಕುಲು ನಿಕುಲು ಪಾಡಂದೆ ಕುಲ್ಲೊಡ್ಚಿ. ಯಾನ್ಲ ನಾಡೊಂದಿಪ್ಪೆ ಲಿಸ್ಟ್, ನಿಕಲ್ನ ಕಮೆಂಟ್ ಓಂಡು ಓಂಡು, ಯಾನ್ಲ ಮಿಸ್ ಮನ್ಪೆ. ಓಕೆ, ಒಂದುಂಟು ತೂಕ ತಿಕ್ಕಗ ಎಲ್ಲದ ಹೊಸ ವೀಡಿಯೋಡು. ಅಡೆ ಮುಟ್ಟ ಕಾತೊಂದುಪ್ಪುಲೆ. ಯಾನ್ಲ ಕಾಪುವೆ, ನಿಕುಲ ಕಾಪುಲೆ. Take care, bye bye. ಅವು ಪಂಡಿನಿ. ಹಾಂ. 12.